ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತಾಡ್ಲಕ್ಕೆ ಸಿಟ್ಟುಲ್ಲಾರಂದೇನ್ವೆ ಯಾನ್ಲ ಉಲ್ಲೆ ಯಾನಿನಿ ಎಂಜಿನತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಬಂಡ ಭಾರಿ ಬೇಜಾರುಡು ವೀಡಿಯೋ ಮಲ್ತೊಂದುಲ್ಲೆ ಮಸ್ತ್ ಬೇಜಾರುಡು ವೀಡಿಯೋ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ದಾಯ ಬಂಡ ನಮ್ಮನ ಕೈತಲ್ದ ಬೀಚ್ ರೋಡು ಆಯನ ಒಂಜಿ ಘಟನೆ ಉಂಡಾತೆ ಅವು ಪಕ್ಕ ಮರಪ್ಪರ್ನೆಜ್ಜಿಂದ ಆಪುಂಡೆ ಹೆಂಗೆ ದಾಯ ಬಂಡ ಆ ಬಾಲ ಒಂಜಿ ಬಲ್ತೊಂದು ಎನ್ನೊಂಜಿ ಜೂವನ್ ಒಂಜಿ ಬಚಾವ್ ಮಲ್ಪಗ ಬಂಡದು ಏತ್ ಬಲ್ತುದೋಲುಂದು ಬಣ್ಣುಂಡ ಅವು ಒಂಜಿ ಭಾರಿ ಒಂಜಿ ಬೇಜಾರು ಆಪುಂಡು ಈ ರಕ್ಕಸೆ ಉಂಡಾತೆ ಈ ಲಾವಣ್ಯನ್ ಆಯ ಚೇತನ್ ಬನ್ಪುನ ಒಂಜಿ ಎಂಕ್ ಪಿರಾವುಡ್ ಒಂಜಿ ಬೂರ್ನ್ಯಾಲೆಗ್ ಪಿರಾವುಡ್ ಆಯ ಒಂಜಿ ಕಡ್ಪುನಗ ಟಕ ಟಕ ಅನ್ಪುನ ಸೌಂಡ್ ಕೇಂದು ಉಂಡಾತೆ ಅವು ಎಂಕ್ ಇಡೀ ಎನ್ನ ಮಂಡೆ ಪೂರ ಗಿರ್ರ ಅಂದು ಅಂತು ನಡೆಮುಟ್ಟ ಮಲ್ತದೆ ಆ ಒಂಜಿ ನೆನ್ನು ನಮಕ್ ತೂವರೆ ಅವ ಅಂದನ ಪಂಡ ಬರೆಗಾಲ ಬತ್ತದ ಆಂಡು ಅನ್ಪುನೆಗ್ ದಾಲ ಸಂಸ್ಥೆ ಇಜ್ಜಿ ಬರ್ಸ ಬರಂದಿಪ್ಪನಾಗನೆ ಪನೊಂದಿತ್ತೇರು ನಾನು ಬರೆಗಾಲ ಬತ್ತುಂಡು ಅಂದು ದುಂಬೆ ನಮ್ಮ ಒಂಜಿ ಪಾತೆರ ಪನೊಂತೇರು ನರಮನೆ ಕೆರ್ಪುಂಡುಗೆ ಅಂದು ಅಂಚಿನ ಪರಿಸ್ಥಿತಿ ತೂಲೆ ಬತ್ತಿನಿ ತೂಲೆ ಒಂದೊಂಜಿ ದೂರ ಮಸ್ತ್ ನಮ್ಮ ಟಿ9 ಪೂರ ತೂನಾಗ ನಮ್ಮ ಮಸ್ತ್ ಕೇನು ಬಾಂಡ ನಮ್ಮ ಕೈತಲ್ಲೇ ಬೀಚ್ ರೋಡ್ ಬಂಡ ಎಂಕ್ಲೆಗೆ ಹೆಚ್ಚೆಜ್ಜಿ ಒಂಜಿ 20 ರೂಪಾಯಿ ಕೊರನ ಬೀಚ್ ರೋಡು ವಾರ ಹಾಕೊಂಡು ನಮ್ಮ ಈತ ಕೈತಲ್ಲೇ ಎಂಚಿನ ಪೂರ ನೆನ್ನು ಪೂರ ಎಂಕುಲು ಕೇನ್ ಹಾಕೊಂಡಾತೆ ಇನ್ನು ಮಸ್ತ್ ಬೇಜಾರು ಬುರ್ದು ಅಪ್ಪಮ್ಮ ಏರು ಪೊನ್ನು ಜೋಕ್ಲೇನು ಪೆದ್ದು ಸಾಂಕದುಲ್ಲೇರ ನನ್ನೆಲ್ಲ ಮಲ್ಲ ಮಲ್ತೊಂದು ಉಲ್ಲೇ ಇರ್ತುಲ್ಲೆ ಅಕ್ಲೆಗೊಂದು ಚಲಿ ಕುಲ್ಲು ನಂಚಿನ ಒಂಜಿ ವಾತಾವರಣ ಸಿಷ್ಟೆ ಇಲ್ಲ ಕಾತುಂಡು ಪಾಪ ಬಕ್ಕೊಂಜಿಂಜಿನ ಗೊತ್ತುಂಡೆ ಈ ದಯಮಲ್ತು ಧ್ಯಾನ್ ಪನೊಂದುಲ್ಲೆ ಈ TV ಸೀರಿಯಲ್ ದಾಕ್ಲೆಗ್ ದಯಮಲ್ತು ಪನೊಂದುಲ್ಲೆ ನಿಕ್ಲೆ ಕಾಸು ಹಾಪುಂಡು ಪ್ಲೀಸ್ ನಿಕುಲು ಈ ಗುಂಡು ಬಾಡ್ನ ಕಡುಪುನ ಕೆರ್ಪುನೇನು ಒಂತೆ ನಿಕುಲು ಐನ್ ಡೈರೆಕ್ಟರ್ ನಾಕ್ಲೆಗ್ ಒಂಜಿ ಪನೊಂದುಲ್ಲೆ ಆ್ಯಕ್ಟ್ ಮಲ್ಪನಾಕ್ಲೆಗ್ ದಾಲ ಪಾಪ ಹಾಕ್ಲೆಗ್ ನೆತ್ತ ಬಗ್ಗೆ ಗೊತ್ತು ಜಾನ್ಲ ಒಂಜಿ ನಲೈನ್ ಒಂಜಿ ಎಲೆಮ್ಮ ಒಂಜಿ ನೆಟ್ ಒಂಜಿ ಆ್ಯಕ್ಟ್ ಮಲ್ದು ನಾಲ್ ಒಂಜಿ ಲಿಲ್ಯ ರೋಲೆ ಅವಾಡೆ ಆ್ಯಕ್ಟ್ ಮಲ್ದು ನಾಲ್ ಆಂಡ್ ಆ್ಯಕ್ಟ್ ಮಲ್ಪನಾಕ್ಲೆ ದಾಲ ಗೊತ್ತಿಪ್ಪುಜಿ ಡೈರೆಕ್ಟರ್ ನಾಕ್ಲು ಈ ದುಡ್ಡು ಬಾಡ್ನಿ ಪ್ರೊಡ್ಯೂಸರ್ ನಾಕ್ಲು ಪೂರ ಇಪ್ಪು ಆರ್ತುಲೆ ಅಕ್ಲು ಒಂದು ದಯಮಲ್ತದ ಪನೊಂದುಲ್ಲೆ ನಿಖಲ್ ಡಯಾನು ಪ್ಲೀಸ್ ನಿಕುಲು ಈ TV ಸೀರಿಯಲ್ ಕಡ್ಪುನ ಕೆರ್ಪುನ ಕೂಡ ಐತಮಿತ್ ಗುಂಡು ಶೂಟ್ ಮಲ್ಪುನ ನೆನ್ನು ಪೂರ ಉಂತಲೆ ನಿಕುಲು ಸ್ಟೋರಿ ಉಂಡು ಎತ್ತೋ ಸ್ಟೋರಿ ಉಂಡು ದುಂಬುದ ಅವೊಂದು ಪೂರ ಎತ್ತೋ ಸ್ಟೋರಿ ಉಂಡು ಐನು ಪೂರ ಒಂಚೂರು ಉಪಯೋಗ ಮಲ್ಪಲೆ ಆನ್ ಈ TVಡ್ ಈ ಕಡ್ಪುನ ಕೆರ್ಪುನ ಬತ್ತನಂದು ಮನ್ನಾಗೆ ಬಂದು ಮಾಲ್ತು ದೀಪುಂಡು ಸೈತೆ ಬಾಡು ದಯಬಂಡ ಅವು ನಿಜ ಆಪುಂಡು ಐನು ತೂದೆ ಜೋಕುಲು ಕಲ್ಪುನು ಗೊತ್ತಾಂಡೆ ಅಪ್ಪಮ್ಮನೊಟ್ಟಿಗೆ ಜೋಕುಲ್ಲ TV ತೂವರ ಕುಲ್ಲುವೆರು ಒಂಜಿ ಮುರಾನಿ ಒಂಜಿ ರೀಲ್ಸ್ ಬರ್ತಿತ್ತುಂಡು ನಿಕ್ಲೆ ಸೀರಿಯಲ್ ದಾಕ್ಲೆ ಉಂದುವೆ ಬೇಲೆನ ಕಡ್ಪುನಲ ಕೆರ್ಪುನಲ ಅಂದು ಕೂಡ ಒಂಜಿ ಪಿಕ್ಚರ್ ಯಾನು ತೂ ನೆಟ್ TV9 ತೂದಿತ್ತೆ ಒಂಚೂರು ಕಪ್ಪ ಬರ್ಸೋಗು TV9 ತೂದಿತ್ತೆ ಒಂಜಿ ಏತು 100 ಕೋಟಿ ಆತು ನಿಂಗೆ ಒಂಜಿ ಪಿಕ್ಚರ್ ಆಗ ಪಂಡಾಯ್ತು ಉಪ್ಪುನೇ ಕಡ್ಪುನಲ ಕೆರ್ಪುನಲ ಟಲ್ವಾರು ತೂಡು ಇತ್ತುನೇಲೆ ಟಲ್ವಾರು ಉಂಡು ದಾಲ ಎಲ್ಲಿ ಮೀನು ಟಲ್ವಾರತ್ತ ಆಯ್ನಾತ್ ಜಾಗ್ರತೆ ಮಲ್ಪಲೆ ಬೊಕ್ಕ ಈ ನಾಯ್ದ ಮಗೆ TV ತೂದತ್ತು ಈ ನಾಯ್ದ ಮಗೆ ಬ್ಯಾವರ್ಸಿ ಬೇ ಒಲ್ಲ ರಕ್ಕಸ ಪುಟ್ಟದು ನಾಯಿ ಅದು ಪುಡು ಬ್ಯಾವರ್ಸಿ ಗೊತ್ತಾಂಡ ಬೇ ನಿಜವಾದ ಪನೊಂದುಲ್ಲೆ ಬೇ ನರಮನೆಯಾಗ ಪುಟ್ಟುದುನೇ ಹೆಜ್ಜಿ ಒಂಜೊಲ ರಕ್ಕಸ ಪುಟ್ಟುದಿ ನಾಯಿ ಸುಲೈಮಾಗಿ ಅಲ್ಲೊಂಜಿ ಬೇಲ ಮಲ್ಪುನ ಅವಳು ಆ ಡಾಕ್ಟ್ರ್ ಆ ಪೊಂಜೋ ನಾಕ್ಲು ನರ್ಸ್ ನಾಕ್ಲು ಪೂರ ಪನೊಂದುಲ್ಲೇರು ಆತೆಡ್ಡ ಪೊನ್ನೆ ತಿಕ್ಕ ಅಂದಿಗೆ ಒಂಜಿ ಪೋಂಡು ಪಾತೆರೆ ಅಲ್ಲು ಎಂಕ್ಲೇನು ತೆಲಿಪ ಒಂದು ಎಂಕ್ಲ ಮಾತ ಬುತ್ತಿದಲ್ಲ ತಿಂಡಿ ತಿನ್ನೊಂದು ಆತು ಒಂಜಿ ಅಪ್ಪೆ ಜೋಕುಲ್ಲೆಕ್ಕ ಎಂಕ್ಲ ಮಗಲಿಂದ ಆಪುಂಡು ಒಂದು ಪನೊಂದುಲ್ಲೇರು ಅಂಚದಿಪ್ಪುನಾಗ ಅಲ್ಲೊಂಜಿ ಮರನ ತೂವರೆ ಲಾಸ್ಟ್ದ ತೂವರೆ ಪಂಡದ್ದು ಒಲ್ತ ಒಂಜಿ ಅಂಕ್ ಯೂಟ್ಯೂಬ್ ತೂನ ಬುಲಿಪಾರ್ನೆ ಬರ್ಪು ನನ್ನ ಫ್ರೆಂಡ್ಲ ಅಲ್ಲ ನಮ್ಮ ಫ್ರೆಂಡ್ ನಮ್ಮಲ ಬತ್ತಿತ್ತೇರು ಆರು ಒಂಜಿ ಬುಲಿಪ್ಪುನ ಮೀನೆ ಒಂಜಿ ತೂಂಡೊಂಡಾತ ಆ ಯೂಟ್ಯೂಬ್ ತೂತೆ ಯಾನ್ ಬುಲ್ತುದೇ ಗುಲ್ದು ನಾವು ಬುಡ್ಡಿ ಏನೊಂಜಿ ಮೆಗ್ದಿನ ಮಗಲ್ PUC ಬಾಲ್ಯ ಆಲ್ಗೆ ಉನಂದೆನೆ ಜೆಪ್ಪುನ್ಗೆ ಯೂಟ್ಯೂಬ್ ತೂದು ಬುಲ್ತುದು ಉನಂದೆನೆ ಜೇಯ್ದು ನಿಂಗೆ ಅಲ್ಲಿ ಪನ್ಪೋಲು ಎಂಜಿನಕ್ಕ ನನ್ನ ಮಗಲ್ ಚಾನು ಉನ್ಪುಲ್ಲಜ್ಜಿ ದಾಲಜ್ಜಿ ಬುಲಿಪ್ಪುನು ಯೂಟ್ಯೂಬ್ ತೂಪುನು ಬಲ್ಲ ಅಂದು ವೀಡಿಯೋ ತೂಪುನು ಬುಲಿಪ್ಪುನು ಜೆಪ್ಪುನು ತೂಲೆ ಈತೆಯಲ್ಲಿ ಜೋಕ್ಲೆ ಕೂಡ ಮೈಂಡಿಗೆ ಪೋತುನ್ ತೂಲೆ ಅಂಚದುಪ್ಪುನಾಗ ಬ್ಯಾವರ್ಸಿ ಏರೆಲ್ಲ ಬುಡ್ಡಾಯ ನಾನು ಗೊತ್ತಾಂಡೆ ಏರೆಲ್ಲ ಬುಡ್ಡಾಯಿ
ದಯಮಾಲ್ತದ ಪನ್ನೊಂದುಲ್ಲ ಆಮೇಲೆ ಜೈಲಿಗೆ ಬಾಡ್ದು ಆಯನ ಒಂದು 4 ವರ್ಷ ಅವಳು ಜೈಲ್ಡ್ ದೀದ್ದು ಐಕ್ ನನ್ನ ಲಾಯರ್ ಕೋರ್ಟು ಅವು ಒಂದು ಪೂರ ಬೇಲ್ ಕೊರ್ಪುನ ಅವು ಒಂದು ಪೂರ ದಾಲ ಮಲ್ಪರ ಬಲ್ಲಿ ಆಯನ ಉಂಡತ್ತೆ ಅಪ್ಪಮ್ಮನ ಆಯ್ತಾಡ ಕೊನ್ನೋಡು ಕೊಚ್ಚಿದ ಕೆರೋಡು ಈ ಕೋರಿನ ಕೊಚ್ಚಿಲಕ ಕೊಚ್ಚಿದ ಕೆರೋಡು ಆಯನ ಇಜಿಂದ ಎಸಿಡಿ ತೇಪುಡು ಆಯನ ರಡ್ಡು ಕಣ್ಣುಗಳು ಎಸಿಡಿ ತೇತದ ಕಣ್ಣು ಪುಡ ಉಂಡ ಬೊಕ್ಕ ಬುರ್ದು ಬಿಡೋಡು ಆಯನ ಪಾಡಂಚಿ ಎಂಚಿನ ಒಂಡಲ ಆವಾಡ ಒಯ್ತಲ ಅಡಿಕೆ ಬುರ್ದು ಸೈ ಅಡನ್ನು ಬುರ್ದು ಬಿಡೋಡು ಆಯನ ಆ ನಿಜವಾದಲ ಪನೊಂದುಲ್ಲ ಈ ರೈಕುಲು ವೀಟಿಗಾದಾರು ಸುಮಾರು ಸಾಸಕೇರು ಪೂರಾಡೆ ಪೋತಾರು ದಯಮಾಲ್ತದ ಆಯನ ಒಂಜಲು ಜೈಲ್ಡ್ ಉಪ್ಪುಲಕ ಮಲ್ಪೋಚಿ ಜೈಲ್ಡ್ ಉಪ್ಪುಲಕ ಮಲ್ತಂದ ಆಗ ಇಂಚಂಡಲ ಒಂಜಿ ಆಯನ ಒಂದು ಅಕ್ಲೇನು ಲಾಯರ್ ಮೊಕ್ಲೇನು ಲಾಯರ್ನ ಪತ್ತದ ಆಯನ ಬುಡ್ಪೇರು ಐಕೋಸ್ಕರ ಆಯನ ಪನೊಂದುಲ್ಲ ಆಯನ ಎಂಚಾಂಡಲ ಮಲ್ತ ಕೆರ್ಲೆ ತೂಲೆ ಅವಳು ಒಂಜಿ ತಿಕ್ಕಡು ಇಲ್ಲಿ 13 ವರ್ಷ ಬಾಲೇನೊಂದು ಅತ್ಯಾಚಾರ ಮಲ್ತದ್ದು ಒಂಜಿ ರಿಕ್ಷಾದಾಯ ಮಾರ್ದು ಅಕ್ಲು ಒಂಜಿ 33 ಜನನ ದಾನ್ ಆನಂದ್ ಗುರೂಜಿನ ಯಾನು ಜೀ ಕನ್ನಡೋಡು ಆರು ಪಂಡಿನ ತೂದು ಐರ್ದೊಕ್ಕ ಯೂಟ್ಯೂಬ್ ನಾಡೊಂದು ಪೋನಾಗ ಎಂಕ್ ತಿಕ್ಕಿನಿ ಆರು ದುಂಬು ಪಂಡೇರಿ ಆನು ಜೀ ಕನ್ನಡ ಬೊಲ್ಪುಗಾರನ ಪ್ರೋಗ್ರಾಮ್ ಆನಂದ್ ಗುರೂಜಿನ ಪ್ರೋಗ್ರಾಮ್ ದಿನ ಎಪ್ಪಲ ತೂಪೆ ಆನ ಅಪ್ಪಾಗ ಆರು ಪಂಡೇರ ಐರ್ದೊಕ್ಕ ಓಲು ತೂಕ ಒಂದು ಯೂಟ್ಯೂಬ್ ಬಿಡ್ತು ಒಂದು ಹೋಯ್ ಅಂಚದು ಗೊತ್ತಾಯಿನಿ ಎಂಕ್ ಆಕ್ಲೇನೆ ಎಂಚ ಪಾಸಿ ಕೊಡ್ತೇರ್ತುಲೆ ಆರ್ಲ ಪಂದಿತ್ತೇರ ಆನು ಪಾಸಿಗೆ ಕೊರೋಡು ಒಂದು ಪಂದಿತ್ತೇರ ಅಂಚೆ ನೆಮ್ಮೆಲ್ಲ ಕೊರೋಡು ದಯವ ನನ್ನೋದ ಜೋಕ್ಲೆಗ್ ನನ್ನದೊಂಜಿ ಎಲ್ಲೆಲ್ಲಿ ಜೋಕ್ಲು ಮಲ್ಲ ಒಂದು ಪೋನಾಗ ಆಯಾನಿ ಮಲ್ತದೆ ಅತ್ತ ಆಯ್ಗ ದಾಲ ಆತು ಜಿ ಆನ್ಲ ಲವ್ ಮಲ್ತದೆ ಎಂಕ್ಲ ಈ ಪೊನ್ನು ತಿಕ್ಕಿ ಜೋಲ ಆತ ಮೊಲೇನು ಕೆರ್ಕ ಮಾಡದು ಮೈಂಡ್ಗೆ ಪಾರೆ ಬಲ್ಲೆ ಆತೆ ಐಕೋಸ್ಕರ ಪನೊಂದೊಲ್ಲ ಅಮ್ಮೇನ ಕೆರಂಡನೆ ನನ್ನದ ಈ ಜವನೇರೆ ಪೂರ ಬುದ್ಧಿ ಬರ್ಪುನು ಈ ಗಾಂಜ ಒಂದು ಪೂರ ನಿಂಗುನು ಪಾಡಾರ್ಲು ಇಂಚಿನ ಪೂರ ಬೇಲೆ ಮಲ್ಪುನು ನೆಕ್ಲೇನು ಉಂಡಾತೆ ನೆಕ್ಲೇನು ನೀರು ಜಂಬೆ ರಕ್ಕಸೆಂಬಿ ಮೇನ್ ಈ ಮೂಜಿ ತುಂಡು ನಾಲಿ ಬೇತೆ ಬೊಕ್ಕ ಅಲ್ಪ ಬಂಜಿದ ಅಲ್ಪ ಬೇತೆ ತೀರ್ಥದ ಕಾರ್ದಲ್ಪ ಸೊಂಟದಲ್ಪ ಬೇತೆ ರಡ್ಡು ಮೂಜಿ ತುಂಡು ಮಾಲ್ತದು ಮೂಜಿ ಗುಡ್ಡೆಡು ಕಂಪೋಡು ಈ ಬ್ಯಾವರ್ಸಿನ ಮೇನ್ ಎಂಕುಂಡಾತೆ ಎಂಕ್ ಪತ್ತದ ಕಂತು ಕೊರಿ ಅಡ್ಡಲ ಆನು ಮೂಜಿ ತುಂಡು ಮಾಲ್ತು ಮೂಜಿ ಗುಡ್ಡೆಡು ಕಂಪೋಯಾನು ಒಂಜಿ ಲೆಕ್ಕ ತುಂಡ ಅಂಚಾಪುಂಡು ದಯಪಂಡ ಲಾವಣ್ಯ ಹಾಲು ಬಾಪ ಹಾಲು ಒಂಜಿ ಬಾಲ ಬೇತಾತು ನಮನ ಜೋಕುಲು ಬೇತಾತು ಗೊತ್ತಾಂಡೆ ಇಡೀ ಊರೇ ಬುಲ್ತದುಂಡು ಇಡೀ ಊರ್ದಾಕಲು ತೂದು ಬೀಸ್ರೋಡ್ದು ಒಂಜಿ ಇಂಚಿನ ಅವಸ್ಥೆ ಬಾಂಡದು ಉಂಡಾತೆ ಇಡೀ ಊರ್ದಾಕಲು ಎಂಕೊಂಜನ್ನ ಮೆಗ್ದಿಲ್ಲೋಲು ಕುಡ್ಲಾಡ ಅಲ್ನ ಫೋನ್ ಬೈದನು ಮುರಾನಿ ಹಾಲು 1 ಗಂಟೆ ಪಾತೆರ್ದೋಲೆ ಅಂಡ ಕಕ್ಕೆವಾದೋದ ಲಕ್ಕ ಅಂಚೆಂಚಂದು ಪೂರ ಪಂಡೋಲು ಆಂಡ ಎಂಕ್ ಇಡೀ ಎನ್ನ ಮಂಡೇನು ಪೂರ ಲಕ್ಕ ಇಲಕ ಒಂದು ಇತ್ತುಂಡು ಬಂಡೆ ಅಂಕ ಈ ಯೂಟ್ಯೂಬ್ ತೂದು ಅಲ್ನ ವೀಡಿಯೋನು ಅಲ್ಲಿ ಬಲಿಪುನೇನು ಪೂರ ತೂದು ಉಂಡಾತೆ ಯಾನ್ ಬುಲ್ತು ಒಂಜಿ ಲೆಕ್ಕ ಆತೆ ಮೋಲು ಒಂಜಿ ಅರ್ಧ ಗಂಟೆ ಪಾತೆರ್ದೋಲಿ ಆ ಬಂಡೆ ಎಂಕ ಆಪು ಜಪ್ಪೆ ಪಾತೆರ್ರೆ ನನ್ನ ಅಲ್ನ ಇತ್ತ ಸುದ್ದಿಯಾನು ದೀಪನ್ ಬಂಡದು ದೀದು ಬೊಕ್ಕೊಂಜಿ ರಡ್ಡು ಪೆಸರ್ದ ಮಾತ್ರ ತಿಂತೇನೆ ಅಂಚಾಂಡ ಅಪ್ಪರ್ಲೆಗೆ ಮಾತ್ರ ಆಯ್ತ ಬನ್ಸು ಗೊತ್ತು ಎಂಕ್ಲೆ ಗೊತ್ತುಂಡು ಒಂಜಿ ಕಲೆ ಉಂಡಂಡ ನಮ್ಮ ಅವೊಂಜಿ ಎನ್ನ ತಮ್ಮ ತೀರ್ದು ಒಂಜಿ ಕಮ್ಮಿ ಮಂಡಲ ಒಂಜೆಲ್ಲ ನಮ್ಮ 10 ವರ್ಷ ಅಂಡು ಇತ್ತಲೆ ಎಂಕ್ಲೆಗ್ ಎನ್ನ ಅಮ್ಮನ ಎನ್ನನಾಗ ಇತ್ತಲೆ ಎಂಕುಲು 4 ಜನಲ ಬುಲಿಪ್ಪು ಜೋಕುಲು ಗೊತ್ತಾಂಡೆ 4 ಜನಕ್ಲ ಮನಸ್ಸು ಕರಗುಂಡು ಯಾನೆನ್ನು ಎಂಕೇಂದು ಎಂಕತೆ ಎನ್ನ ಅಕ್ಕನಕ್ಲೆಗ್ಲ ಎನ್ನ ಮೆಗ್ಗೆಗ ಅವಾರ್ಡು ಮಾತೆರೆಗ್ಲ ಕರಗುಂಡು ಗೊತ್ತಾಂಡೆ ಎಂಗ್ಲ ಅಮ್ಮ ಬಂಡ ಒಂಜಿ ಆತು ಮೋಕೆ ಅಂಚೆನೆ ಆ ಅಪ್ಪೆರ್ಲೆಗ್ ಆ ಅಪ್ಪೆಗ್ಲ ಬಾಲೆ ಬಂಡ ಏತು ಮೋಕೆಪ್ಪ ಅಂದವರ ಪನ್ಲೆ ಎನ್ನ ಅಮ್ಮ ಎನ್ನ ಮೆಗ್ದಿ ಪುರೂ ಬಾಲೆ ಒಂಜಿ ತೀರ್ದೋಲ್ಗೆ ಮೆಗ್ದಿ ಎನ್ನಮ್ಮ ಸೈನೇಟ ಆ ಬಾಲೆನೆ ಎನ್ನದು ಬುಲ್ತು ಅಂತೇರು ನಿನ್ನ ಎಂಕುಲು ಯಾ ಬಂಡೆ ಆನ್ ತೂತುಜಿ ಎನ್ನ ಅಕ್ಕಲ್ಲ ತೂದು ಮಲ್ಲಕ್ಕನಕ ಎಲ್ಲಿ ಅಕ್ಕಲ್ಲ ತೂದುಪ್ಪೇರಿ ಆನ್ ತೂತುಜಿ ಮಸ್ತ್ ಎಲ್ಲಿ ಎತ್ತೆಗೆ ಒಂಜಿ 2 ವರ್ಷದ ಬಾಲೆಗೆ ನಾಲ್ ತೀರ್ನಾಗ 1 ವರ್ಷ ಕೂಡ ಪೆದ್ದದ ಬಾಲೆ ತೀರ್ದುಂಡು ಅಪಗೊಂಡಾತೆ ಎನ್ನಮ್ಮ ವಿಷಯನು ಬನ್ನಾಗ ಬುಲ್ತೊಂದು ಉಪ್ಪೇದೆ ರೇಪಾಲ ಅಂಚದನಾಗ ಒಂದು ಇತ್ತೆ ಇಂದು ಎಂಚಾವು ಬನ್ಲೆ ಕೈಕ ಬಾಯಿಗಾನಾಗ ಈ ಬಾಲೆನು ಇಲ್ಲಡೆ ಬರ್ಪುನ ಬಾಲೆನು ನಮಕೊಂಜಿ ಪುಚ್ಚೆ ಒಂಜಿ ನಾಯಿ ಸೈತಂಡು ಎನ್ನೊಂದು ನಾಯಿ ಒಂಜಿ ಆಜಿ ತಿಂಗೋಲ ಅಂಡು ಸೈತದ ಎನ್ನೊಂಜಿ ಪುಚ್ಚೆಲು ಒಂಜಿ 2-3 ಪುಚ್ಚೆಲು ಸೈತದಲ್ಲ ಒಂಜಿ 2-3 ತಿಂಗೋಲ ಅಂಡು ಎಂಕಿತ್ತೆಲ್ಲ ಮಾತ ಪುಚ್ಚೆಲು ಸೋಪೋಡು ಕುಲು ಒಂದಿಪ್ಪುನಾಗ ಎಂಕ ಆ ಪುಚ್ಚೆಲು ಆ ಮೂಜಿ ಪುಚ್ಚೆಲು ಎನ್ನುಂಡು ಇತ್ತೆಲ್ಲ ಆ ನಾಯಿ ಒಂಜಿ ಸೈದುಂಡು ಐಕ್ ಎಂಕುಲು ಅಂಚಿಂಜಿ ಪೋದು ಬನ್ನೆಟ ಕಾತು ಕುಲ್ಲು ಒಂದಿತ್ತುಂಡು ಅವು ನಾಯಿ ಆ ನಾಯಿನ ಎನ್ನುದುಂಡಾತೆ ಆ ನಾಯಿನ ಕಟ್ಟುನ ಜಾಗೆ ಪೋಯಂಡ ಇತ್ತಲೆ ಎಂಕ್ ಎಂಕ್ಲ ರಾಕಿ ಇತ್ತುದು ಎಂದು ಎಂಕ್ ಇತ್ತೆಲ್ಲ ಎನ್ನುಂಡು ಎಂಕ್ ಇತ್ತಲ್ಲ ಎಂಕ್ ಪಂಡ ಆಗ
ಒಂದು ಭಾರಿ ಯಾನ್ ಪಂಡ ಅಂಚಿ ಪೋನಾಗ ಮೊಲೇಪ ಬತ್ತು ಜೋಲು ಒಂದು ತೂದು ಬುಲ್ತು ಅಂತೆ ಅಂಚಿಪ್ಪುನಾಗ ಈ ಅಪ್ಪಮ್ಮಕ್ಕೆ ಈ ಬಾಲೆ ಕೆರ್ತನೇನು ಆ ವೀಡಿಯೋನು ಆ ಯೂಟ್ಯೂಬನು ಪೂರ ನನ್ನಲ್ಲ ಪೂರ ತೂನಾಗ ಎಂಚ ಆವು ಪಾನ್ಲೆ ಒಂಜೋಲ ನೆಲಗೊಂದೆ ಇತ್ತಂದ ಅಂಡ ಕೋಡಿಡೇ ಇತ್ತಂಡ ಒಂಜೋಲಗೊಂತ ಸಮಾಧಾನ ಒಂದು ಬಾಲೆತ್ತ ಇಲ್ಲಡೆ ಬರ್ಪುಂಡು ಪಂಡದ್ದು ಆ ಪಾತೆರ್ದು ಆ ಬಾಲೆದ ಆ ಅಂಗಿಗುಂಟು ಆ ಬ್ಯಾಗುಲು ಆ ಚಪ್ಪಲು ಆ ಜಪ್ಪೆದು ನಲ್ಲ ಬೆಡ್ರೂಮು ನೈನೇನು ಪೂರ ತೂನಾಗ ಎಂಚಾವು ಬನ್ಲೆ ನಿಕ್ಲೊಂದು ಅಂದಾಜು ಮಲ್ಪಲ ಐಕೆ ಅನ್ ಪನೊಂದುಲ್ಲ ಏರ್ ಪೂರ ಯೂಟ್ಯೂಬು ಮಲ್ತೊಂದುಲ್ಲಾರ ಐತೆ ಎನ್ಲೆಕ್ಕನೆ ಏನಾರ್ದೆಲ್ಲ ಮಿತ್ತದಾಕ್ಲುಲ್ಲೇರು ಮಸ್ತ್ ಸಬ್ಸ್ಕ್ರೈಬರ್ ಆಯ್ನಾಕ್ಲು 50,000 ಸಬ್ಸ್ಕ್ರೈಬರ್ ಆಯ್ನಾಕ್ಲು ಪೂರ ಯೂಟ್ಯೂಬರ್ನಾಕ್ಲು ಉಲ್ಲಾರ ನಿಕುಲು ಪೂರ ನೆತ್ತ ಬಾಗಿ ಒಂಜಿ ಪಾತೆರ್ದು ಯೂಟ್ಯೂಬ್ ಮಲ್ಪುಲೆ ಯಾನೊಂಜಿ ನೈನಾಜ್ಜಿ ಅಂತ ಯೂಟ್ಯೂಬ್ ತೂ ಹೆಂಗೆ ಭಾರಿ ಖುಷಿ ಆಂಡು ಯಾನು ಎಪಲ ತೂ ಅಂತ ನಾಕ್ಲು ಯೂಟ್ಯೂಬ್ ಪಾಡ್ದೇರು ಅಕ್ಲೆ ಒಂಜಿ ಕಮೆಂಟ್ಲ ಯಾನು ಪಾಡ್ದು ದಯವಾಂಡ ಈ ಕಮೆಂಟ್ ಪಾಡ್ಲೆಕ್ಕಲ್ಲ ಇಜ್ಜೆ ಆನು ಹೆಂಗೆ ಸಮೃದ್ಧಿ ಯೂಟ್ಯೂಬ್ ದಾರ್ಲ ಪಾಡ್ದೇರು ಬೊಕ್ಕ ಸುಲತಾ ಯೂಟ್ಯೂಬ್ ದಾರ್ಲ ಪೂರ ಪಾಡ್ದೇರು ಪೂರ ತುಯ್ಯ ಲಾಸ್ಟ್ ಮುಟ್ಟ ಒಂಜಿ ಆನ್ ಕಮೆಂಟ್ ಲೈಕ್ ಮಲ್ತಿಜ್ಜಿ ಎಂಜಿನ ಮಲ್ಪುನೊಂದು ಕಮೆಂಟ್ ಅಂದಲ ಗೊತ್ತಾವೊಂದು ಇಜ್ಜೆ ಈಗ ಅಂಚದ ಹೆಂಗೆ ಭಾರಿ ಬೇಜಾರು ಯೂಟ್ಯೂಬ್ ತೂ ಒಂದಿತ್ತೆ ನಕಲ್ನ ಪಾಡ್ನೇನು ಅಂಚೆನೆ ಮಾತೇರ್ಲ ಏರ್ ಪೂರ ಯೂಟ್ಯೂಬರ್ ನಕಲು ಉಲ್ಲಾರ್ತಲೆ ಅಕ್ಲ ನೆತ್ತ ಬಗ್ಗೆ ಒಂದು ಪಾತೇರ್ದು ಯೂಟ್ಯೂಬ್ ಮಲ್ತು ಪಾಡ್ಲೆ ದಾಯ ಬಂಡ ಆಯ್ನ ಕೆರ್ದೆ ಬಿಡೋಡು ಆಗ ಕೋರ್ಟುಗು ಬೇಲ್ ಏರ್ಲ ಕೊರ್ರೆ ಬಲ್ಲೆ ಆಯ್ನ ಕೆರ್ದೇ ಬಿಡೋಡು ಆಯ್ನ ಕೊಚ್ಚಿದು ಗೇರೋಡು ಬ್ಯಾವರ್ಸಿನ ಆಯ್ನ ರಕ್ಕ ಸೇರೆ ಪುಟ್ಟದನಾಯ್ ಆ ನಿಜವಾದ್ಲಾಗ ಅಪ್ಪಮ್ಮ ಪುಟ್ಟದನಾಯ್ ಅತ್ತಾಯ ಆಗ ಏರ್ಲ ಸಪೋರ್ಟ್ ಮಲ್ಪಾರ ಬಲ್ಲಿ ನಿಜವಾದ್ಲ ಮನ್ಪ ಆಗ ಏರ್ಲ ಕರುಣೆ ತೋಜಾರ ಬಲ್ಲಿ ಏರ್ಲ ಸಪೋರ್ಟ್ ಮಲ್ಪಾರ ಬಲ್ಲಿ ಪ್ರತಿ ಒರಿಯಾಗಲ್ಲ ರೈಕುಲು ಪೋತೇರು ವೀಟಿಗಾದಾರು ಪೂರ ಪೋತೇರು ಪ್ರತಿ ಒರ್ಲ ಸಾಸಕರೆಡಲ ಆಯನ ಐನೇಕೆಯನ್ನು ಆಯನ ಕರ್ತಿಗೆ ರೋಡ್ ಆಯನ ಮಾತೇರ್ಲ ಆಯನ ಬುಡ್ದು ಬುಡ್ಲೆ ಮಾತೇರ್ಲ ಎಂಕುಲು ಬೊಂಡು ಎಂಕ್ಲೆಗ ಪೂರ ಪನ್ಲೆ ರೆಡಿ ಆಪ ಬತ್ತದ ಆಯನ ಕರ್ತದು ಈಜಿನ ಕಲ್ಲು ದಾಕದಂಡಲ ಎಂಕುಲು ಕೆರ್ಪ ಅಂತು ಜೈಲ್ಡ್ ಬಾರ್ದು ಹಾಗೆ ಏರ್ಲ ಒಂದು ಬೇಲ್ ಕೊರ್ದು ಏರ್ಲ ಬುಡ್ಪಾರ ಬಲ್ಲೆ ಆಯನ ಯಾನ ಅವು ಒಂಜಿ ಪನ ಒಂದುಲ್ಲೆ ಆಯ್ನ ಏರ್ಲ ಬುಡ್ಪಾರ ಪಾರ ಬಲ್ಲಿ ಆಯ್ನ ಕರ್ತಿಗೆ ಇರು ನನ್ನದ ಜೋಕುಲೆಗ ಒಂಚೂರು ನನ್ನ ಅಂಚ ಮಲ್ಪಾರನೆ ಬಲ್ಲಿ ಲವ್ ಮಲ್ಪುನ ಬೇ ಲವ್ ಇಂಜಿನ ಸಾವುದಲ್ಲ ಅವು ಅಂಬೇನ ಒಂಜಾಲ್ ತೆಲ್ತಿ ಬೇಟಿಗೆ ಲವ್ ಆಂಡ ಒಂಜಿ ಪಾತೇರು ಬೇಟಿಗೆ ಸಂಬಂಧಾಗೆ ದೂರೋಡು ಅಲ್ಲ ಪಪ್ಪನ ಸಂಬಂಧಾಗೆ ಅಲ್ಲ ಒಂಜಿ ಆಡ ತೆಲಿಪೋಲು ಒಂಜಿ ಪಾತೇರೋಲು ಅವು ಲವ್ ಉಂದೆನ್ನು ನಮ್ಮೆ ನಾಯ್ದ ಮಾಗೆಂಬೆ ವಾ ಏರ್ಲ ಒಂಜಿ ತೆಲ್ತಿ ಸತ್ತು ಒಂಜಿ ಪಾತೇರು ಸತ್ತುಗೆ ಲವ್ ಉಂದು ಏಪಲ್ಲ ಎನ್ನೋರ್ಚಿನೆಗುಲು ಗೊತ್ತಾಂಡ ಅಭಿಪ್ರಾಯ ಎಂಚಿನ ದಾದ ಬಾಂಡದಲ್ನ ಪೊನ್ನನ ಕರೆಕ್ಟ್ ತೆರಿಯೋನ್ಲೆ ನಿಕ್ ಆಗ ನಾ ಬ್ಯಾವರ್ಸಿಗೆ ಕೆರ್ರೆ ಎಂಚಿನ ರೈಸ್ ಉಂಡು ಎಂಜಿನ ರೈಟ್ ಉಂಡ ಕೆರ್ರೆ ಏರೇನು ಕೆರ್ಪುನು ನಾಯಿ ಬುಚ್ಚೇನು ಕೆರ್ರೆ ತೀರುಂಡ ನಮಕ್ ಒಂಜಿ ಎಲ್ಲಿ ಒಂದು ತೇರಂಟೆ ಪೋಂದಿತ್ತಂಡ ಕೆರ್ರೆ ಆಪುನ ಮೆ ಕೆರುವಿ ಮೆ ಜ್ಞಾನೆಲ್ಲ ಕೆರುವಿ ಅಂಚಿನ ಎಂಬಿ ಮೆ ಪಬ್ಲಿಕ್ ಪಗೇಲ್ಡ್ ಕೆರ್ನ್ಯಾಯೆ ಬೊಕ್ಕ ರಾತ್ರಿ ಬಿಡುವೇನ ಒಂಜಿ ನಲೈನ್ ಜೋಕಲ್ನ ಅಪ್ಪೇನು ಬುಡಾಯಿ ಮೇನು ಬುಡ್ರೇನೆ ಬುಡೊಚ್ಚಿ ಪ್ರತಿ ಒರಿ ಎಡಲ ಪನೊಂದುಲ್ಲ ಎಮ್ಮೇನು ಒಂಜಿ ಬಗೆ ಬುಡೊರ್ಚಿ ಮಾತಾಡಲ್ಲ ಪನೊಂದುಲ್ಲ ಯಾನ್ ಮಾತ ಇಡೀ ಯಾನ್ ಮಕ್ಕಳ ಸಾಸಕೇರ್ನಾಕ್ಲ ಪೂರ ಪನೊಂದುಲ್ಲ ಆ್ಯನ್ ಸೂಟ್ ಮಲ್ತಿಗೆ ರೋಡು ವರಾನಿ ಕೆರ್ಪುನ್ ಬರ್ಚಿಂದಂಡ ಆಯ್ನ ಅವು ಎಸಿಡಿದ ಎತ್ತದು ರಡ್ಡು ಕಣ್ಣುಲ್ಲ ಪುಡತ್ತದು ಉಂಡಾತೆ ಆಯ್ನ ಮಾರ್ಗೋಡೆ ಬುರ್ದು ಬುಡೋಡು ಅಂಚಿ ಒಯ್ತಲ್ಲ ಅಡಿಕೆ ಬುರ್ ಸೈಯಾಡು ನೆಲಗೊಂದು ಅನ್ಕೊನಿ ಆಯನ ಅಂಚ ಪನೊಂದುಲ್ಲ ಏರ್ಲ ಬುಡೋರ್ಚೆ ಆಯನ್ ಮಾತೇರ್ಲ ಯೂಟ್ಯೂಬ್ ಮಲ್ತು ಪಾಡ್ಲೆ ಏರ್ಲ ಬುಡೋರ್ಚೆ ಆಯನ್ ಅಂಚ ಸರಿ ಫ್ರೆಂಡ್ಸ್ ನೆನ್ನು ಮಸ್ತ್ ಜನ ಕಡಪುರ್ಲೆಂದು ಈಟಿ ನೆನ್ನು ಯಾನ್ ಲೈಕ್ ಕೊರ್ಲೆ ಅತ್ತನ ಸಬ್ಸ್ಕ್ರೈಬ್ ಮಲ್ಪುಲೆಂದು ಯಾನ್ ಈ ವಿಡಿಯೋ ಪಾಡೊಂದಿಜ್ಜಿ ಯಾನ್ ಅಂದು ಮಾತೆ ರೆಗ್ಲ ಈ ವಿಡಿಯೋ ತಲ್ಪೋಡು ಮಸ್ತ್ ನೆನ್ನು ವಿಡಿಯೋನು ಕಡಪುರ್ಲೆ ಫ್ರೆಂಡ್ಸ್ ಅಂಚ ಅದು ಪುನಃ ಈ ವಿಡಿಯೋನು ಇದೆಗೆ ಯಾನ್ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.